ಎಂತ ದಾಳ ಆತಿಜಿ ನಾನೇ ಫೋನ್ ನಿನಗೆ ಮಕ್ಕಳ ಕುರ್ಚಿ ನಂತು ಭ್ರಷ್ಟನಾದ ಭ್ರಷ್ಟನಾದ ಭ್ರಷ್ಟನಾದೆ ಭ್ರಷ್ಟನಾದೆ. ಅಯ್ಯೋ ನಾನು ಎಂಚಿನ ಬಲ್ಲೆ ಕಾಣಿ ನಿಕ್ಕ ಅರ್ಥ ಒಂದು ಅವು ದೇವ ಭಾಷೆ. ಅವು ದೇವ ಭಾಷೆ. ಅಕ್ಲು ಜಗಳ ದಾಯ ಮಾಡ್ತಾನೆ ಗೊತ್ತುಂಟ? ಜಗಳ ಆ ಜಗಳ ದಾಯ ಗೊತ್ತಾಡ ಅಕ್ಲು ಹೆಚ್ಚಿನ ಸೊಸಾಯ ಸಂಘದ ಅಕ್ಲ ಅದಕ್ಕೂ ಆಯ್ತಾ ಮೂಲ ಕಾಸು ಕಟ್ತಿನ ಕಮ್ಮಿ ಆಗ್ತದೆ ನಾಲ್ಕು ಹುಡುಗು ಜಾಳು. ಆಯ್ತು ಈ ಕಟ್ಟು ಈ ಕಟ್ಟು ಓಡೆ ಕಟ್ಟು ಕಲೆ ಕಮ್ಮಿ ಅಲ್ಲ ಕಟ್ಟು ನೋಡ್ತು ಕೊರ್ಪಣ ಅಂತ ಈ ಓ ಎಂತಕ್ಕೆ I ಕತ್ತಿಯ ಅಶುದ್ಧ ಅಂಡು ನೀನಾಡ್ದಾವರ ನಾ ಯಾನು ದಿನಕ್ಕೆ 3 ಸಾರಿ ಮೇಯ್ಕೊಂಡು ಎಂಡ ಬೇತ ಎಂಡ ಆಯ್ತು ಅಶುದ್ಧ ಎಂತ ಈ ಕೊರನಂಚಿನ ಬೊಂಡ ಹೊಟ್ಟೆ ಅಂಡ ಹೊಟ್ಟೆ ಅಂಡ ಆ ಹೊಟ್ಟೆ ಬೊಂಡನ ಪರ್ನೆಡ್ದ ಅವರ ಜಾತಿ ಬಹಿಷ್ಕಾರ ಮಾಡಿರು. ಯಾನು ಇಡೀ ಬೊಂಡ ಕೊರ್ಪೆ ಪರ್ರ ಹಾಪುಂಟೇನ ಅಂಚತ್ತು ಈ ಹೊಟ್ಟೆ ಮಲ್ತ ಕೊರ್ನೆಡ್ದ ಅವರ ತೀರ್ಥ ಜಾತಿ ಪಂಚನ ಕಾರಣಕ್ಕೂ ಆರು ಜಾತಿ ಬಹಿಷ್ಕಾರ ಮಾಡಿರು. ಆಂಡ ನಿಕ್ಕೊಂಜಿ ಲಾಭ ಆಂಡು ಭಗವತಿ ಅಪ್ಪೆ ಆದ ನಿಖಿಲ ಜಾತಿದ ದೇವತೆ ಆದ ಮುಲ್ಪ ನೆಲೆ ಆತೇರಾರು ಈ ತರ ನಿಖಲಿಗೆ ಪೂಜೆ ಮಾಡ್ತಾರೆ ಏರಾಂಡ್ಲ ಇತ್ತರ ಅಂದು ನಿಖಿಲ ಜಾತಿ ದಕ್ಕಲಿಗೆ ಆರು ಮಾತ್ರ ನೆಲೆ ಪ್ರತ್ಯ ಎಲ್ಲ ಮದುವೆ ಜಾಗರಣೆ ಉಂಟೋಡು ಆಲೋಚನೆ ಬರ್ತದೆ. ಇವರ ಎಟ್ಟೆ ಗೋಪಾಲ್ ಮಕ್ಕಳು ಎಲ್ಲ ಉಂಟು ಮೂಳೆ ನಮ್ಮ ಜಾತಿ ಹೋಗ್ಬೇಕಡೆ ಎಂತ ಹೆಚ್ಚಿಗೆ ಜಾಗ ಬರ್ತೀಯ ಮಗ ಯಾತ ಜಾಗ ಎಂಕು ಒಂತ ಜಾಗ ಯಾವು ಒಂತ ಜಾಗ ಅಂದೆ ಇಂಕೊಂಚ ಕಲ್ಲು ಯಾವ್ಯ ಕೊಂಚ ಕಲ್ಲು ಯಾವ ಕಲ್ಲು నీకు ఏతు వల్ల కళ్ళు పోవడం మర ಇಂಚಿನ ಕಾಂತ್ರೋಡು ಏತು ಮಲ್ಲ ಏತು ಎಲ್ಲಿಯ ಬರ್ಪನ ಮುಖ್ಯತ್ತು ಸಾಂಕೇತಿಕವಾದ ಒಂದು ಕಲ್ಲು ಅಪ್ಪ ಎಂಕಿಲ ಬಿರಾಡು ಕುಂಟಾಡ್ತಿನ ಕಲ್ಲು ಆಯ್ತು ಕುಲ್ಲು ಆತಲು ಕುಂಟಾಡ್ತಾರೆ ಬಣ್ಣ ಲಕ್ಕದುಂಟು ನೀರಿನ ಒಂದು ಕೊಡಬ ನೀರು ಹೋಯ್ತು ಅವು ಆಪುಜಿ ಅವು ಆಪುಜಿ ಆ ಕಲ್ಲು ಬರ್ಚಕ್ಕ ಅಪ್ಪ ಈ ಒಂದು ಬೇಡ ಅಂಕು ಈ ಬಣ್ಣಗನೆ ಒಂದು ಕಲ್ಲು ಗೊತ್ತವ ನಾನೇ ಗುಳಿಗೆ ಕಲ್ಲು ತುಂಬುನ ದಾಟ ಬರ್ತೇನೆ ಕಲ್ಲು ತುಂಬುನ ಜಲ್ಲಿ ತುಂಬುನ ಒಟ್ಟು ಕದ ಸಾಂಕೇತಿಕವಾದ ಎಟ್ಟು ಒಂಜಿ ಕಲ್ಲನ್ನು ಮಾಡು ಆ ಕಲ್ಲನ್ನು ಓಲು ಮಾಡು ಗೊತ್ತುಂಟ ಕಾಯದ ಮರತ ಮುದೇಲ್ಡು ಕಾಯದ ಮರತ ಮುದೇಲು ಅಂದು ಶುದ್ಧ ಮುದ್ರಿಕೆ ಮಾಲ್ಪಡು ಯಾನಲ್ಪ ನೆಲಾತ ಮಲ್ಪಡಿಗೆ ಸಾಂಕೇತಿಕವಾದ ಒಂಜಿ ತ್ರಿಶೂಲನು ಕಂತದಿಲ್ಲ ಎದುರುಡು ಅವೇಟೇನೆ ಮೂಳಿ ಇಲ್ಲದಿದ್ದಿನ ಗೆಲ್ಮಿಂದ ಕೊಡಪನೇ ಲಕ್ಕದು ಕೊಡುತ್ತೆ ಮುಂದಿನ ತ್ರಿಶೂಲ ಅನ್ಕೊಂಡ ಅದು ಅವು ಗುಳಿಗನ ತ್ರಿಶೂಲ ಬರ್ಬಿರಕ್ಕೆ ಸಾಂಕೇತಿಕವಾದ ಐಕೊಂಜಿ ಲಿಂಬೆ ಬುಲಿ ಕಂತದಿಲ್ಲ ಆ ಬಕ್ಕಲ ಆ ಎಂತೂ ಬಚ್ಚಿದ್ದು ಬರ್ಪುನಿ ಲಿಂಬೆ ಬುಲಿತ ಸರ್ಬತ್ ಮಾತು ಬರ್ತೀನಿ ಎಂತೂ ಮುಂದೆ ಒಪ್ಪಿ ಒಂಜಿ ವೇಳೆ ಇನ್ನು ಮುಟ್ಟಿನ ತುಂಬ ಇರ್ತಾಂಡ ಅಕ್ಕಿ ನೆತ್ತರ ಹಾಕಿದ ಸೈಪೇನೆ ಗುಳಿಗನ ದೃಷ್ಟಿ ಅಕ್ಕಲಾಗಿ ಬೋರ್ಡು ಆನಲ್ಲ ಏ ನಮ್ಮನೆ ನೀನು ನಮ್ಮನ್ನ ಎಂತ ಇಲ್ಲು ಬಿತ್ತಲು ಮಾರ್ದು ಹೋದ ಮರೆ ಏನನ್ನು ನಮ್ಮನ್ನ ಲಾಭದಾದ ಅಂತ ಕೇಳೋಣ ಎಂಜಿನ ಲಾಭ ಒಂಜಿ ರಟ್ಟತ್ತು ನಿನ್ನ ಸಂಪತ್ತು ವೃದ್ಧಿ ಆಪಡು ಈ ಕಲಿದ ಪರಮಾಪನ ಕಲಿ ದಿನ ದಿನ ಹೆಚ್ಚಿಗೆ ಆಪಡು ನಿನ್ನ ಬಡಿದಿನಿ ಯಾನು ತೂಪ ನಿನ್ನ ಬಳಿ ಹೆಚ್ಚಿಗೆ ಎನ್ನ ಬಡಿದಿನಿ ಈ ತೂಪ ನನ್ನ ಯಾಂದೆ ಅಮ್ಮ ಕರ್ಮೋಗಪ್ಪುನ ತಪ್ಪು ಕಲ್ಪನೆ ಮಾಡ್ಬೇಡ ನಿನ್ನ ಬಡಿದಿ ಜೋಕ್ರನ ಅನುಗ್ರಹ ದೃಷ್ಟಿ ಯಾನು ತೂಪ ಏನಾರ್ದು ನಿನ್ನ ನಂಬೇರೆ ನಾಡ್ ಸಾಧ್ಯ ಈ ಭೋ ಭೋ ಆಬುಜಿ ಆಬುಜಿ ಬಂದೆ ಗುಳಿಗನ ಕಾರಣಿಕದಾದ ಅಂತ ಗೊತ್ತಾಂಡ ಇತ್ತಾಂಡಲ್ಲ ಗೊತ್ತಾಂಡ ಮಾರ ಗೊತ್ತಾಂಡತ್ತ ಗೊತ್ತಾಂಡೆ ಗೊತ್ತಾಂಡತ್ತ ಗೊತ್ತಾಂಡ ಉಂತಾವು ಉಂತಾವು ಗೊತ್ತಾನಗ ಪೊರ್ತಾಂಡತ್ತ ಗೊತ್ತಾನಗ ಪೊರ್ತಾಂಡೆ ಗೊತ್ತಾದಲ್ಲ ಗೊತ್ತಾಂಡತ್ತ ಗೊತ್ತಾಂಡೆ ಗೊತ್ತಾಂಡ ಬಾಬಂಡ ಬೋಬಂಡ ಕುಳಿಗನ್ನ ಕುಳಿಗನ್ನ ಪೂರ ಗೊತ್ತಾಂಡ ಆತೇತ್ ವರ್ಷಂ ಪ್ರತಿ ಕೊರಡಕ್ಕೆ ನೆತ್ತರು ಎನ್ನ ಮೈಟ್ ನೆತ್ತೇರಿ ಇತ್ತಲೆಕ ತೋಜುಂಡ ನಿದ್ರೆ ಕಚ್ಚೇರ್ತೀನಿ ನೆತ್ತೆರ ಪೂರ ಮುಗಿತು ನಂದಿ ಯಾನು ಇನ್ನು ನೆತ್ತೆರ ಯಾರಾಗ ಮಾಡಿಯಾ ಕೋರಿ ಕೊರಣ ಬಂಡಿ ಕೋರಿ ಹಾ ಇಂಚಿನ ಹಾಯ್ ತಮಸ್ವಾತಿರು ನಾನು ಕೋರಿ ಎಂಕಲೆ ಒಂದು ವರ್ಷ ತಿನ್ಪುಣೆ ಅಪರೂಪ ಇಕ್ಕು ಇಚ್ಚ ಕೋರಿ ಕೋರಿ ಉಂಡು ಇಕ್ಕು ಕೋರೆ ಕೋರೆ ಒಂಜಿ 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 ಅನ್ನ ಕೊರು ವರ್ಷ ಒಂಜಿ ಹೋಲ್ತಲ್ಲ ಅಕ್ಕದನ್ನ ನಮ್ಮಲ್ಲಿ ಹೌದು ಇನ್ನನೆ ಕೋರಿ ಕೋರಿ. ಐನ ಅಡದ ಬಲಸೋಡು ಮಾತ್ರತ್ತು ಕಲಿದೆ ಪೆರಬಪ್ಪತ್ತ ಒಂಜಿ ತಕ್ಕನ ಕಲಿಯನ್ನ ಕಲ್ಲಡು ದೀವಡು ದೀನಂಚಿನ ಕಲಿತ ಸತ್ತೋಡು ಮಾತ್ರ ಯಾರು ಹೋಯ್ತದೆ ತಪ್ಪ ಅವೆರಡು ಬುಕ್ಕ ಈ ಬರೋಡು ಸತ್ವ ಬೇಕಾ ಕರ್ಮ ಸತ್ವಪುರ ನಿಕ್ಕ ಹೆಂಗು ನುಂಗು ದಿನಪುರ ಇಂಕ ಐನ ತೀರ್ಥ ಬಂದು ಸ್ವೀಕಾರ ಮಾಡ್ಕೊಡು ತೀರ್ಥ ಸ್ವೀಕಾರ ಮಾಡ್ತಾನೆ ಎಡ್ಡಾಪುಣ ಎಡ್ಡಾಪುಡು ಕಾಲ ಕಾಲಗು ಕೋಲ ಭೋಗರನ್ನು ಕೊರೊಂದು ಬತ್ತಾಂಡ ನಿನ್ನ ನಂಚನೆ ಬಿಡ ನಡತಿಕಾರ ದಂಟನ್ ಮುಡಿತಿಪು ಬಾಡಲೆಕ್ಕ ಕಾಯಿನ ದುಂಬು ಬೀಜಿನ ಗಾಳಿ ರಟ್ಟೆನತ್ತಂದೆ ಮೂಜಿನದನ್ನು ತಟ್ಟೆನ ಬಿಡಂದೆ ಅಪ್ಪೆ ಜೋಕನ ಕಾತದ ಬತ್ಲಕನೆ ನಿನ್ನ ಸಂಸಾರನು ಯಾನ ಕಾತದ ಬರ್ಪೆ ಯಾನ ಕಾತದ ಬರ್ಪೆ ಕೊರಂಜಿ ಮಂಡ ಮೇಲೆ ಕಡೆಕ್ಕೆ ಬೊಂಡ ಆವರಣಕ್ಕೆ ದಾಲ ತಯಾರು ಮಾಡ್ತದಣ್ಣ ಆವರಣ ಪೂರ ಉಂಡು ಮಿಗಿಲು ಮಾತ ಉಷ್ಟು ನೋಡಿ ಬರ್ಪೆ ಬೇಗ ಬೊಂಡ ಕಿಲ್ಲು ಬೊಂಡ ಬರ್ದು ಪೋಯಿ ಒಂಜಿ ಬೊಂಡಗು ಪಾತ್ರ ಒಂಜಿ ಬೊಂಡಗು ಕುರೆ ಕಟ್ಟನೆ ಬಾಕಿದೇನು ಕೊರುವ ನಾಯಿ ನಿಜವಾದ ಇಂತಿನ ಭಗವತಿ ಅಪ್ಪಿಗೆ ಎನ್ನ ಮುಲ್ಪ ಏನ ಕಳಿದೆ ದೇವಸ್ಥಾನ ಅವಡೊಂದು ಅನ್ನ ಮತ್ತಂಜೊಮ್ಮೆ ಕೊಂಜಿ ಗುಳಿಗ ಕೊಂಜಿ ಕಟ್ಟೆ ಕಟ್ಟೊಡ್ಗೆ ಕಲ್ಲು ಪಾಡೊಡ್ಗೆ ನಾದನ ದೇವರನ್ನ ಹೆಚ್ಚು ಹೆಂಚುಂಡು ಅಂಜ ಹತ್ತ ನಿಕ್ ಬೋಡಾಯಿನ ವ್ಯವಸ್ಥೆನ ರಾಮ